పాలే పంచి నిలికి తెలిపులే బలె తెలిపాలే బూర్దు బూర్దు తెలిపులే బలె తెలిపాలే తెల్త పోరులే బలె తెలిపాలే పంజార తెలిపులే బలె తెలిపాలే పపా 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 బలె తెలిపాలే పపా పపా పపా. ಮಾತರೆಗಳ ನಮಸ್ಕಾರ. ರೋಹನ್ ಕಾರ್ಪೊರೇಷನ್ ಬಲಿ ತೆಲಿಪಾಲೆ ಕುಸಲ್ದ ಪಂಥದ ಎಸಲ್ 19 ಇನಿತ ಈ ಸಂಚಿಕೆ ನಿಕಲಿನ ಮಾತೆರನ್ನ ಮೋಕೆದ ಊಡಳಿದುಕೊಂಡಲೆ ಬಂದು ಈ ಒಂದು ಲೇಸಿಗೆ ಮಲ್ಲ ಮಟ್ಟದ ಸಹಕಾರವನ್ನು ರೋಹನ್ ಕಾರ್ಪೊರೇಷನ್ ಕೊಡ್ತಾರೆ. ವಿಶೇಷವಾದ ರಿಯಲ್ ಎಸ್ಟೇಟ್ ಅತ್ತಂದಾಂಡ ಬಿಲ್ಡರ್ಸ್ದ ಒಂಜಿ ಕ್ಷೇತ್ರಡು ಕ್ರಾಂತಿನ ಮಲ್ದಿನಾರು ರೋಹನ್ ಕಾರ್ಪೊರೇಷನ್ ಖಾಲಿ ಒಂಜಿ 11,000 ಕೊರಂಡಲ ಒಂಜಿ ಜಾಗದೆಪ್ಪರ ಸಾಧ್ಯ ಉಂಡು ಬಂದು ತೋಜಾದು ಕೊಡ್ತಿನಾರು ರೋಹನ್ ಮೊಂತೆರೋ ಎಲ್ಯ ಪ್ರಾಯದ ಮಲ್ಲ ಸಾಧಕೆ ರೋಹನ್ ಮೊಂತೆರನ ಸಂಸ್ಥೆ ರೋಹನ್ ಕಾರ್ಪೊರೇಷನ್ ನಮ್ಮ ಬಲಿ ತೆಲಿಪಲೆಗೆ ಕರಿನ ಕೆಲವು ವರ್ಷದಿಂಚಿ ನಿರಂತರವಾದ ಸಹಕಾರ ಮಲ್ತೊಂದುಲ್ಲೇರ ಅವರಿಗೆ ಮಾಮಲ್ಲ ಒಂಜಿ ಸೊಲ್ಮೇನ್ ಪನ್ನೊಂದು ಐತ ಒಟ್ಟಿಗೆ ಒಂಜಿ ಲೇಸಿಗೆ ಬಲದಿಂಜ ದಿನಕುಲು ಸನ್ ಪ್ರೀಮಿಯಂ ರಿಫೈಂಡ್ ಸನ್ಫ್ಲವರ್ ಆಯಿಲ್ ಅಕುಲ್ಲಂಚನೆ ಬಲಿ ತೆಲಿಪಾಲೆ ಮಾತ್ರ ನಮ್ಮ ಟಿವಿದ ಹೆಚ್ಚಿನ ಮಾತ ಲೇಸಿಗಳ ಮಲ್ಲ ಮಟ್ಟದ ಸಹಕಾರವನ್ನು ಅಕುಲ ಒದಗಾದು ಕೊರೊಂದುಲ್ಲೇರ ಐತ ಒಟ್ಟಿಗೂ ನಮ್ಮ ಸಂತೋಷ್ 2 ಸ್ಟಾರ್ ರೇಸ್ ಭದ್ರಾವತಿ ಅಕಲ್ಲ ಅಂಚಿತ್ತಿನೇ ಸಹಕಾರ ಉಂಡು ಅಂಚನೆ ಸಿಟಡಲ್ ಡೆವಲಪರ್ಸ್ ಒತ್ತು ಸಹಕಾರ ಆಂಪಿಯರ್ ಎಲೆಕ್ಟ್ರಿಕ್ ಸ್ಕೂಟರ್ ರಿಷಿ ಹಾರ್ಡ್ವೇರ್ ಅಮೃತ್ ನೋನಿ ಮಾನಸ ಸಾಯಿ ಓಷನ್ ಮಾರ್ಟ್ ನರನ್ಸ್ ಬ್ರೆಡ್ ಯಮುನಾ ಆಶಾ ಸಿಟಿ ನಿಪ್ಪಾನ್ ಪೇಂಟ್ ವಿದ್ಯಾ ಕಾಫಿ ರೈ ಎಸ್ಟೇಟ್ ಏರೋಡೈನಾಮಿಕ್ಸ್ ಟೆಕ್ನಿಕಾ ಕರ್ನಾಟಕ ಬ್ಯಾಂಕ್ ಬಿಎ ಪ್ಲೈವುಡ್ ಯೂನಿಟಿ ಹಾಸ್ಪಿಟಲ್ ಭಾರ್ಗವ್ ಎಂಟರ್ಪ್ರೈಸಸ್ ಕೂಳೂರು ಕನ್ಯಾನ ಸದಾಶಿವ ಶೆಟ್ಟಿ ಹೇರಂಬ ಇಂಡಸ್ಟ್ರೀಸ್ ಮುಂಬೈ ಅಂಚನೆ ಮಾಧ್ಯಮ ಸಹಕಾರ ರೆಡ್ ಎಫ್ಎಂ ತೀರ್ಪುಗಾರನ ಫೀಟೋಡು ಮುರ್ತಾತಿನ ಚಿತನ ಓಲಗಾತಿನ ಚಿತನ ತುಳುನಾಡುದ ಮಾಣಿಕ್ಯ ಅರವಿಂದ್ ಬೋಳಾರ್ ಅಂಚನೆ ಡಾಕ್ಟರ್ ಶಿವಶರಣ್ ಶೆಟ್ಟರ್ ನಮ್ಮ ಟಿವಿದ ಗುರುಕಾರ್ಲ ಅಂಚಿತನ ಡಾಕ್ಟರ್ ಶಿವಶರಣ್ ಶೆಟ್ಟರ್ನ ಎದುಕೊಂಡೊಂದು ಇತ್ತ ಕಲಕ್ಕೆ ಬರ್ರೆ ಉಲ್ಲೇರು ಭಾವನಾ ಕಲಾವಿದರು ಉಡುಪಿ ಸಂಗತಿ ದಾದಂದ ಬಂಡ ಶಾಲೆಗೆ ಪೋವಂದೆ ಮಗೆ ಸಾಲೆ ಕಲ್ವೆ ಅದು ಸಾಲೆ ಕಜರು ನಂಚಿತನ ಪೊರ್ತುಡು ದಾಯಿಗೆ ಸಾಲೆ ಪೋಪುಜೆ ಪಂಪಿನೇನು ತೆರಿಯು ನಂಚಿತನಂಜಿ ಪ್ರಯತ್ನನು ಕುಸಲ್ದ ಹೊರಟು ಮಲ್ಪರೆ ಬರ್ರೆ ಉಲ್ಲೇರು ಭಾವನಾ ಕಲಾವಿದರು ಉಡುಪಿ. ಇಜಿನ್ ಲೀಸಲೇನು ಧರ್ಮಗೊಂದು ಸನ್ಯಾಸಿ ಮಲ್ಪೆರ ಅಂದೆ ನಮ್ಮೇರು ಇದೇ ಶೆಟ್ರೆ ಏನು ಶಾಲೆ ಪೋಂದೆ 4 ದಿನ ಆಡು ದಯಬಂಡ ಎನ್ನ ಕುಟುಂಬ ಭಾರಿ ಮಲ್ಲತೆ ಅಂಚೆ ದಿನಕ್ಕೊಂಜಿ ಇಲ್ಲಡ್ ಮಾರಿ ಅಂಚೆ ಮಾತಾಡ್ನೆಲ್ಲಡ ಮಾರಿದ ಪುರೇಸುದು ಇನ್ನೀಗ ಅಕೇರಿಗೆ ಅವನು ಎಂಕಲಿಲ್ಲದ ಒಂಜಿ ಮಾರಿ ಉಂಟು ಇನ್ನೀತ ಒಂಜಿ ಮಾರಿ ಮುಗ್ಗಿಂದ ಎಲ್ಲೇ ಒಲ್ಲ ಪುರ್ಸೋ ತಾಣ ಶಾಲೆ ಪೋಪೆ ಇಜ್ಜಿಂದ ಶಾಲೆ ಅವಲೆ ಯಾನು ಮೂಲೆ ಒಬ್ಬ ಹಿಂದೆ ದಯಬ ಇನ್ನಂಬೆ ಶಾಲೆ ತಾನಿವೆ ಗೊತ್ತಿಜ ಹೆಂಗೆ ಎದಗಲ್ಲ ರಾಜೇನಿ ಏನಂಬೆ ಈ ಒರಾಂಡ್ ಶಾಲೆ ಒಂದು ತೂತಿನ ಹೆಜ್ಜಿ ಮಾರೆ ಅವಿಪ್ಪಾಡಿ ನಿನ್ನ ಪುದರ್ ಬಾರಿ ರಟ್ಟೊಂದನ್ನು ಮಾರೆ ಬಿದೆ ದಾದಮೆ ರಟ್ಟು ರಟ್ಟ ಇರ್ತದ ಗೊಬ್ಬರ ನಾವು ಫೈಟ್ ಬಗ್ಗಿಲ್ಲ ಈ ಪೊಲೀಸರ ಮಗಳಿಗೆ ಸಂಸ್ಕೃತ ಲವ್ ಲೆಟರ್ ಬರೀ ಗೊತ್ತಾಗೆ ನಿಕ್ಕೇರ್ಮೆ ಬಂತಿ ನಾವು ಎಂಕೇನ ಇಡೀ ಊರಿಗೆ ಗೊತ್ತುಂಡು ಅವಂದು ಅಲೆಗುಂಡತ ಮಂಡೆ ದೆರ್ಪರಿಗೆ ಹೆಜ್ಜಿಗೆ ಮಾರೆ ತಾಯಿಗೆ ಕೋರಿ ಕಣ್ಣಿಗೆ ನಲೆಗು ಕೋರಿ ಕಣ್ಲತ್ತು ನಾಯಿ ಕಣ್ಲತ್ತು ಮಾರೆ ಇದ ಈ ಲವ್ ಲೆಟರ್ ಬರೇಪ್ನ ಬರೇತ ಮಾರೆ ಹಗಲಿಗೆ ಬರೀತೇನೆ ಪುದರೇ ಅರ್ಥ ಆಪುಚಿಗೆ ಪಂಚ ದಾದ ಬರೀತಂಬೆ ಬಂದ್ರೆ ಅರ್ಥ ಆಪಿನ ಲೆಂಚಂಬೆ ಇದೇ ಬಸವ ಮಾತಿರ್ಲ ಕನ್ನಡಡು ಇಂಗ್ಲಿಷ್ ಲವ್ ಲೆಟರ್ ಬರಬೇರತ ಯಾ ನಡೇಗೆ ಒಂದು ಚೇಂಜ್ ಇಪ್ಪಡು ಬಂದದು ಸಂಸ್ಕೃತ ಇಂಗ್ಲಿಷ್ ಸಂಸ್ಕೃತ ಲವ್ ಲೆಟರ್ ಬರ ಏನಿ ವೆಂಚ ಬಂದ ಅಂತಕೇನು ನನ್ನ ಪ್ರೀತಿಯಂ ಸುಮಗ್ಗಳಿಗಂ ನಾನು ಮಾಡುವ ವಂದನೆಗಳು ನಾನು ನಿನ್ನನ್ನು ತುಂಬಂ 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 ಇಷ್ಕ್ ಪ್ಯಾರು ಮೋಕೆ ಮೊಹಬತ್ ಮೋಕೆ ಮಾಡಿರ್ಪೆಂ ಆದಷ್ಟು ಬೇಗಂ ನಿನ್ನ ಒಪ್ಪಿಗೆಯಮ್ಮು ತಿಳಿಯ ಚಂ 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 ಈತ ಮಾತ ಬರೆದು ನಾನು ಎನ್ನ ಎಲ್ಲ ಗುರ್ತೆ ಜೊತ ಅಂಚ ಅಮ್ಮೆನ ಬುದ್ರೆ ಎನ್ನೊಟ್ಟು ಸೇರ್ಪದ್ದು ಬರೇಕ ಬಂಡದು ಬಿದ್ದಡ್ನಿ ಉಮಾನಾಥನ ಮಗ ರಮನಾಥ ಬಂಡದು ಬರೆದಿಗಿತ್ತೇನೆ ಯಾನು ನಿನ್ನ ಪ್ರೀತಿಯ ಉಮಾನಾಥನ ಮಗ ಬಂಡದು ಬರೆಯವನಗ ಪೆನ್ನದ ಶಾಯ್ ಖಾಲಿ ಅವು ಪಡ್ಬೆ ಇನ್ನ ಲವ್ ಲೆಟರ್ ಪೂರ ಬರೀತಾ ಪೂರ ಪಡ್ ಅವು ಅಂದಿ ಇನ್ನಮ್ಮೆರೇನು ಧರ್ಮ ಗುಲಾಯ್ಕುಲವನ ಅಂದು ಮಾರೆ ಅಮ್ಮೇರು ಪೋಯ್ಡಿ ಆಜನ ಕಿಚ್ಚಿನ್ಲೆ ಪ್ರಾಯ ಆತನು ಬಜಿ ಕಿರಿಕಿರಿ ಆಜಂತ ಯಾಪತ್ತಂತ ಎಂಜಿನವೇ ಎರೆಗೆ ಪ್ರಾಯ ಆತೀನಿ
ಎರೆ ಪ್ರಾಯ ಆತೀನಿ ಓ ಬಸವಿ ಆ, ನೀನಂದಾನೆ ಇಂಚುಗೊನೇನಿ ಯಾನೇ ಬರ್ತೀನಿ ಇಂಚೇನೆ ಹಾ. ಇದು ನಮಗೆ ಸಂಸ್ಕೃತ ಲವ್ ಲೆಟರ್ ಬರುತ್ತೆ ಗೊತ್ತಿಲ್ಲ ದಾದೆ ಸಂಸ್ಕೃತ ಲವ್ ಲೆಟರ್ ಬರುತ್ತೆ ಆಯ ಕೂಡ ಸಂಸ್ಕೃತ ಬರ್ಪುಣ ಅಂದಮೆ ನಿಕ್ಕ ಸಂಸ್ಕೃತ ಬರ್ಪುಂಡ ಹಾಗೆ ಲೋಕದ ಪೂರಾ ಭಾಷೆ ಎಲ್ಲ ಬರ್ಪುಂಡು ಮಾರೇ ಅವು ಗೊತ್ತಿಜ್ಜ ಆಯಾಗ ಆತ ಭಾಷೆ ಬರ್ಪುಣ ಅಂತ ಗೊತ್ತಿತ್ತು ಒಲ್ಲಂಡ ಬಟನಗನ ಬ್ಯಾಲೆ ಬಾರ್ದು ಆತ ಅನ್ನಬೆ ನಿಕ್ ಸಂಸ್ಕೃತ ಬರ್ಪುಣಂಬೆ ಆಯ ಭಾಷೆದ ಅಂತಿ ಲೆಕ್ಕ ಮಲ್ಪೆ ತುಲ ಗಂಜಿಬೆ ಪದೀತೆ ಆ ರಡ್ಡು ಉಣು ಇಜ್ಜಿ ಶಾಲೆಗೆ ಅಂತುಲ ಪೂಜ ಮರ ಆಯ್ತುಲ ನಿನ್ನ ಕ್ಲಾಸ್ಮೇಟ್ ಆಯೆ ಬೇಲೆ ಬಂದಿಲ್ಲಿ ಈ ನಾನಲ್ಲ ಏಳ್ನೇ ಇಟ್ಟು ದುಂಬು ಪೋಯಿರೆಗೇನು ಜಾ ಹೋದ ಗಂಜೋಣು ಬೊಗ ಯಾನೊಂಚೂರು ಬಾರಿಗೆ ಹೋದು ಇನ್ಸೂರೆನ್ಸ್ ಕಟ್ಟದ ಬರ್ತೆ ಏನೇ ಆಮೇಲೆ ಇನ್ಸೂರೆನ್ಸ್ ದ ಕಾಸು ಎಂಕ್ಲು ಒಂಚೂರು ದೀಲೆ ಯಾನ್ ಮಲ್ಲ ಇಬೇಕು ಎಂಕ್ಲು ಅಂತ ಬೋರ್ಡ್ ಅಪ್ ನಾವೇ ಈ ಯಾಪ ನನ್ನ ಮಲ್ಲ ಏನ್ ಓಯ್ ಅವೇರ್ ಅವೇರ್ ನನ್ನ ಪರ್ದು ಅಲ್ಪ ಬೂರ್ನತ್ತು ಬೇಗ ಬೆಲೆ ಅವ ನಿನ್ನ ಅಮ್ಮೇರ್ನಲ್ಲ ಇನ್ನಲ್ಲಿ ಎದಲ್ಲಿ ಇತ್ತಿನೇ ಬೇ ಅವು ಪಾಡು ಕುಸುಮ ಟೀಚರ್ಗಳ ನಿಕ್ಲ ಆಪಿನ ಜಿಗಿತದ ಹಾಗೆ ಅರ್ ನಿಂಚಿನಿ ಎದ್ದ ಕಿರಿಕಿರಿ ಮೇರೆ ದಾದಾ. ಪೆದ್ದು ಮುಂಚು ದಾದ ಇನ್ನು ಬಸ್ಸುವ ಹ. ನಾನು ಸತ್ಯಲ್ಲ ಪನ್ ಪೆತ್ತುಲ ಹ. ಎನ್ನ ಅಮ್ಮಿರುಂಡತೆ ಹ. ಎನ್ನ ಮಿತ್ ಬಾರಿ ಮೂಕೆ ಒಂಚೂರು ನೆರ್ಪೆರ ಆತಿ ಹ. ಬಾರಿ ಮೂಕೆ ಹಾರಂಗ್ ಶಾಲೆ ಬಂದಾಗ ದಿನಾಲ 5 ರೂಪಾಯಿ ಕೊರ್ಪಿನಿ ಹ. ಎಳ್ಳುಂಡೆ ತಿನ್ಲ ಬಂಡು ಹ. ನಾನಂಚ ಮತ್ತೊಂದು ಬಿಸಿ ಊಟದ ಉಣಸ್ಬಿಟ್ಟು ಐನೇಳು ಬೊಕ್ಕ ಹ. ಅಂಗಡಿ ಬೋದು 5 ರೂಪಾಯಿ 5 ಎಳ್ಳುಂಡೆ ಬತ್ತರ್ಪಿನಿ ಹ. ಅಂಚ ಮತ್ತೆಂತ ಸುರೂತ ಕ್ಲಾಸ್ ಆ ಕುಸುಮ ಟೀಚರ್ ಸಮಾಜ ಪಾಠ ಪಾಪ ಬಜಿ ಬೂರ್ ಮುಂಡು ಬೂರ್ ಛೆ, ಹೆಂಗ್ ಕಡೆಗೆ ನಿದ್ದಿನಿ ಬೆರ್ಪಿನಿ ಬೊಕ ಏನಕ್ಕೆ ಕ್ಲಾಸ್ ಇರುಕುದೊಂದು ಅದೇಗೆ ಒಂಜಿ ಉಂಡೆ ತಿನ್ನೋಂಡಿಪ್ಪುನು ದಾಯಿಗೆ ಪೂರಪ್ಪನ ತೈಕ್ಕೆ ಓ ಅಂಚ ಒಂಜಿ ದಿನ ಉಂಡೆ ತಿನ್ನಗ ಹ. ಎನ್ನ ಕೈಟ್ ಎನ್ನ ಉಂಡೆ ತತ್ತದು ಕುಸುಮ ಟೀಚರ್ನ ಕಾಡ್ಡೀಕ್ ಏನೇ ಬೊಕ ಬೊಕ್ಕ ದಾದ ಹ. ಕುಸುಮ ಟೀಚರ್ ಎನ್ನ ಉಂಡೆ ನಿಂಚ ತೂಯಿನಿ ಹ, ಇಂಚ ಬೆಜ್ಜಿದ್ದು ಹ, ಇದು ಯಾರದ್ದ ಉಂಡೆ ಕೇಳಿ ಹ, ಏನೇಕ ಸತ್ಯ ಕಾಲ ಪನೆ ಇರತ್ತಲ್ಲ ಹ. ಟೀಚರ್ ಅದು ನನ್ನ ಉಂಡೆ ಬಂಡೆ ಆತ್ತೆ ಪಣಿ ನಿಂಬೆ ಬಸವ ಹ. ಆ ಟೀಚರ್ ಉಂಡತ ಆ ದಬ್ಬೆ ಶಾಲೆಗೆ ಬರುವಾಗ ಉಂಡೆ ತರ್ತಿಯನ್ನು ಮಗನೆ ಬಂದು ತೋರು ಬರ್ತೀನಿ ಎನ್ನ ರಟ್ಟಿಗೆ ಸಿಕ್ಲ ಕೈಪಾಡಿ ಇತ್ತಿನ ರಡ್ಡುಂಡೆಲ್ಲ ಕೊನಂದು ಪೋಯಿಲಿ ಪಾಪ ನೀ ಕೊಂಜಿಲ ಒರಿನೇ ಇದ್ದೆ ರಡ್ಡಿ ಉಂಡೆ ತಿಂತೀನಿ ಛೇ ಬೊಕ ದಾದಾಣು ಬೇ ತಾಯಿ ಇಂಚರಿ ದಿನಾಲ ಬರ್ಪಿನಿ ಎನ್ನಿಕೆ ಕೈಪಾಡ್ನ ಉಂಡೆ ಕೊನ ಉಪ್ಪಿನಿ ಅಚ್ಚನೆ ಒಂಜಿ ದಿನ ಹ. ನಾನು ಉಂಡಿನ ಪತ್ತಂ ಬೋತುಜಿತ್ತಲ್ಲ ಬಸವ ಹ. ಅಂಚ ಟೀಚರ್ ಎದಾಗಲ್ಲ ಬರ್ಪಿಲ್ಲ ಕಂಡು ಬತ್ತೇರು ಹ. ಕೇಂದ್ರ ಹ. ಬಸವ ನಿನ್ನ ಕಿಸೆಯಲ್ಲಿ ಎಂತದ ಕೇಂದ್ರ ಹ. ಎಂತ ಇಲ್ಲ ಟೀಚರ್ ಬಂದೆ ಹ. ಇಲ್ಲ ಎಂತದು ಉಂಟು ನಿನ್ನಲ್ಲಿ ಬಂದೆ ಹ. ಇಲ್ಲ ಟೀಚರ್ ಬಂದೆ ಹ. ಐಕಾರ ಬೆಚ್ಚೂರು ನೀನು ನನ್ನ ಸುಳ್ಳು ಹೇಳ್ತಿ ಬಂದು ಪಾರು ಬತ್ತೀರ ರಡ್ಡ ಕಿಸೆ ಕೈ ಬಡಿ ಅಡೆಗೆ ದಾಡಿರ್ಕ ಮಗರಿಯರು ದಾಯಿಗೆ ದಾಯಿ ಮಗರಿ ಅದಂದ ಹೊಡಿತೆಂಗೆ ದಾಯ್ ಇತ್ತೆ ಉಂಡೆ ಇಜ್ಜಿಡ ಆರು ದಾಯಿ ಮಗಿರಿ ನಿಂಬೆ ಆನಿ ಹ. ಎನ್ನ ಚದ್ದಿದ ರಡ್ಡ ಕಿಸೆಲ್ಲ ಒಟ್ಟೆ ಅದಕ್ಕೆ ದಾದನ ಬೇತೆ ಉಂಡೆ ತಿಕ್ಕಂಡ ಅದಾನೆ ಗೋಲಿ ಬಜೆ ಬೇಕಾ ಬೇಡ ನನ್ನ ಹತ್ರ ಉಂಟು ಗೋಳಿಗೆ ಸೈಕ್ಯು ಪವಾರ್ ಮಾರೆ ಇಂದೇ ಯಾ ನಾನು ಬರ್ಪೇವ ಹೋಪೆ ಏ ಏ ಬರ್ಪಿ ನಾವು ನಿನ್ನ ಟೀಚರ್ ತಂಬೆ ಟೀಚರ್ ಆಗಿಡೆ ಬತ್ತಿರ ಮೊರ ಈ ನಿಂಬೆ ಹಣ್ಣಿನಂತ ನೋಡು ಏನು ವಿಷಯ ಏನು ಈ ಜೆಪ್ಪು ಮಾರ್ಬೇಕಾದ್ರೆ ದಾಯ್ ದಾದೆ ರಮನಾಥ ರಮನಾಥ ಟೀಚರ್ ನಮಸ್ಕಾರ ನಾನೆಂತದ ಇಲ್ಲಿ ಟೀಚರ್ ಬಂದಿದ್ದ ಇಲ್ಲ ಬೇಲೆಗೆ ಮೇಸ್ತ್ರಿ ಬಂದಿದ್ದ ಟೀಚರಿಗೊಂದು ನಮಸ್ಕಾರ ಮಾಡುವಾಗ ನಯ ವಿನಯ ಬೋಡು ಎಂಕ ಒತ್ತಿ ಟೀಚರ್ ದಾದಯ ಅವು ಮೂಕುದ ಕೊಡಿ ಆ ಮೂಕದ ಬಡಿ ಎತ್ತಿ ಟೀಚರ್ನ ಬೆರಿಯದ ಕೊಡಿ ಎತ್ತ ಛೆ, ಇದೆಂತದ ಇದು ನಯ ಹಾ, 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 ಹಾ. ಮತ್ತೆ ಇದು ಇದು ವಿನಯ ಅವೇನವರ ಕೊನಯ ಹಾ? ಜಿಪ್ಪು 500 ರೂಪಾಯಿ ಅದೆಂತ ಆಕಾಶವಾಣಿ ಅದು ಆಕಾಶವಾಣಿ ಅಲ್ಲ ಇದು ಬಸವನವಾಣಿ ಮುಖಾಂಶಗಳು ನಿನ್ನ ದೊಂಟೆ 400 ರೂಪಾಯಿ ಜಂಟು ಹೋಯ್ತದೆ ಎಂಚಿಂಚಿದ ಎಂಚಿ ಸಾಧ್ಯ ರಮನಾಥ ಎಂತಾಯ್ತಾ ಎಂತ ಕಳ್ಳುದು ಎಂತ ಒಪ್ಪ ಅಪ್ಪ ಅಯ್ಯೋ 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 ಕಲ್ಲ ಕಂಬದೆಲ್ಲ ಕಿತ್ತಿರ್ ಅರೆಗೆ ದಾದಾಯಿನಿ ಇದನ್ನು ಕೇಳಲಾರೆ ತಾ
ಅಯ್ಯೋ ರಾಮನಾಥ ಶಾಲೆಗೆ ಬತ್ತೇಡ ಉಣಸಾಂಡ ತಿಂಡಿ ಅಂಡ ಎಂಚ ಉಲ್ಲರು ಟೀಚರ್ ಬಂದಿಕ್ಕೆ ಅನ್ನೊಂದಿತ್ತೇರು ರಾತ್ರಿ ವಾಟ್ಸಪ್ಪುಡು ಗುಡ್ ನೈಟ್ ಗುಡ್ ಮಾರ್ನಿಂಗ್ ಒಂದು ಮೆಸೇಜ್ ಪಾಡೋಂದಿತ್ತೇರು ಅರೆಗೆ ಇಂಚಾಯ್ರೆ ಬಲ್ಲಿತ್ತುಂಡು ರಾಮನಾಥ ಇಂಚಾಯ್ರೆ ಬಲ್ಲಿತ್ತುಂಡು ನಿನ್ನ ಅಮ್ಮೆರ ಕಾರ್ಮಿಕ ಜೋರಿಸ್ತನಂದದ ಇದು ಉಮ್ಮಿಲ್ದಾಗಿ ಮಾರೆ ರಮನಾಥ ರಾಮನಾಥ ಅರೆಗೆ ದಾದ ಇನಿಯಾ ರಮನಾಥ ಉಮ್ಮಿಲ್ ರಮನಾಥ ಉಮ್ಮಿಲ್ ಬೇ ರಮನಾಥ ರಮನಾಥ ಉಮ್ಮಿಲ್ ಗಿರ್ತ ರಮನಾಥ ರಮನಾಥ ಅಯ್ಯೋ ರಾಮ ರಾಮ ಕಾದ ಉಮಿಲು ಜ್ವರನ ಅಯ್ಯೋ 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 ಅಮ್ಮೀರ್ ಬರೋದಿಲ್ಲ ಯಾವ ದೀದಿನ ತಂದೆ ಈ 500 ರೂಪಾಯಿ ಅಮ್ಮೀರ್ ಅಲ್ಲೆಂದು ಒತ್ತಿನಿಲ್ಲ ಅಮ್ಮೀರ್ ಬರೋದಿಲ್ಲ ಇದು ದಾದ ತುಂಬೆ ಮನ್ಪುಂದಾದ ಮಂಡೆಗೆ ಬರ್ಜೆಪ್ಪು ಓ ಟೀಚರ್ ಎಂಚೊಲ್ಲರ್ ಯಾನು ಹುಷಾರಿಲ್ಲ ಅಂಡ ಉಮನ ತಿರುಗು ಉಮನ ತೆರೆಗೆ ಎಂಚಿನ ಅಂಡೆ ಉಮನ ತಿರುಗು ಉಮಿಲು ಜ್ವರಗೆ ಇಶೆ ಉಮನ ತೆರೆಗೆ ಉಮಿಲು ಜ್ವರನ ಇಶೆ ಉಮನ ತೆರೆಗೆ ಉಮಿಲು ಜ್ವರ ಅಂಡ ಈರ್ದಾಯಿಗೆ ಮುರೇಟುನು ಆರೆಂಕ ಅಪಗಪಗ ಮೆಸೇಜ್ ಮಲ್ತೊಂದಿತ್ತೆ ಮಕ್ಕಂಕ ಬಣ್ಣ ಮಸ್ತ್ ಇಷ್ಟ ಓ ದೇವರೇ ಒಂದು ಈ ಸಲ ಈ ಪರಬಾಗಿಲ ತಾಗುಣ ಒಂದೊಂದು ಈ ನಮ್ನಿ ಪರ್ದು ಪೋಡ ಕಲ್ಲ ಕಂಬಲ ತಾಗುಂಡು ಇನ್ನು ಬ್ಯಾ ಮಣ್ಪಾಗುಲ್ಲೋಡು ಮಲ್ಲಕುಲು ವಾತೆರ್ನಾಗ ಒಂದು ಟೀಚರ್ ಯಾನು ಇರಡ ತುಗೆ ಈರು ಪುಲಿಪಡೆ ತುಗೆ ಒಂಚೂರು ಇಂಚು ತುಲೆಗೆ ತುಲೆ ಇಂಚು ತುಲೆಗೆ ಸೈದು ಜ್ವರ ಓ ಸೈದು ಜ್ವರ ಯಾನು ಸೈಯರು ನನ್ನಲ್ಲ ಅಂತೆ ದಿನ ಉಂಡು ಸುರೂಟು ಯಾನನ್ನು ಈತು ಬೇಗ ಕೆರ್ತಿನ ಎಡ ಪಾತಿರ್ದು ಬರ್ಪೆ ಓ ಅನ್ನಬೆ ಎನ್ನ ವಂಶೋದ್ಧಾರಕ ಅನ್ನ ವಂಶೋದ್ಧಾರಕ ಆಯಾಗ ಕೆಲವು ಸಲ ಕೆಬಿಯೇಕೇನಜ್ಜಿ ಅನ್ನಬೆ ಆಟಬೆ ಅನ್ನಬೆ ಏರು ಮೆಂದು ಅವು ನಮ್ಮೀರ್ ಓ ಅಮ್ಮೀರ್ ಬಗ ಯಾನು ಈರು ಒರಿಜಿನಲ್ ಅವು 500 ರೂಪಾಯಿದ 500 ರೂಪಾಯಿದ 500 ರೂಪಾಯಿದ ಎಂಚಿನ ಗೂಗಲ್ಡು ಡೌನ್ಲೋಡ್ ಮಲ್ದಿನ ನಿನ್ನ 500 ರೂಪಾಯಿದ ಅಮ್ಮನ ಒಂಜಿ ಮುಸುಂಡು ತೂ ಓ ಇನ್ನು 500 ರೂಪಾಯಿದ ಅಮ್ಮೇಶ ಬಸವೇನ ಲಕ್ವೆ ಏ ನಾನೇ ಉಮನ ಹತ್ತಿರ ಬರ್ತಾರೆ ಬೇಗ ಬರ್ತಾರ ಇದೆ ಬರ್ತೀನಿ ಇತ್ತೆ ಇತ್ತೆ ಬರ್ತೀನಿ ಯಾನ್ ಅಂಚಿ ಫೋನ್ ಹಚ್ಚಿ ದೊಮ್ಮ ಅವನಿತ್ತೀನಿ ಅಂಚ ಜತ್ತು ಬೋಕ ಬಂದು ಬರ್ತೀನಿ ಎತ್ತ ಬೇರೆ ಎನ್ನ ಇಲ್ಲ ಆತೆ ಆತೆ ಅಂಚದಾಲಿಜ್ಜಿ ಬೊಕ್ಕ ಜತ್ತಿಂದ 500 ಕೊರ್ಪೆ ಅಂತಿ ಅಂಚೆ ಜತ್ತೀನಿ ಉಮನ ಹತ್ತಿರ ರಮಣ ಬರ್ಪೆ ಅವೇ ಬರ್ಪೆ ಮುಂದೆ ಇರ್ಬೇಕಾಟಿದ್ದೀನಿ ಟ್ಯಾಗ್ಬೇ ಹಂಡಲ್ಲಿ ಸೋಕಪ್ ಮರ್ರೆ ಲೈಪರಿ ಇಂಚ ಪೋಂಡ ಬೇಗ ಇಲ್ಲ ಮುಟ್ಟುವೇನೋ ಅಂದು ಬರ್ಪೆ ಟೀಚರ್ ಯಾವಾಗ ಬಂದಿದ್ದೆ ನಾನೀಗ ಬಂದಿದ್ದು ಹೌದಾ ಹುಷಾರಾ ಹುಷಾರ್ ಬರ್ತೇನೆ ಕಂಜಿ ಊಟ ಉಂಟಾ ಉಂಟು ಬರ್ತೀರಾ ಬೇಡ ನಂಗೆ ಚಪ್ಪೆ ಚಪ್ಪೆ ಒಳ್ಳೇದಾಗ್ಲಿಲ್ಲ ಬರ್ತೇನೆ ಸಜ್ಜಿಗೆ ಎಲ್ಲ ಉಳಿಯಿತು ಈಗ ಹೌದು ಉಳಿತದೆ ಬೇಕಾ ಬೇಡ ಅದು ಬಾಯಿಗೆಲ್ಲ ñೊಳಿ ಆಗ್ತದೆ ಬರ್ತೇನೆ ನಾನು ಬರ್ತೇನೆ ಏನ ಮಲ್ತು ಬಾಡಿಯ ಮಾರಾಯ ಶಾಲೆದ ಗಂಟೆಲ್ಲ ಬೊಟ್ಟೀರ್ ಏ 500 ಮೂಲೆಂದ ಮುಂಡ ಮುಚ್ಚೆ ಉಡ್ತಾ ಕೊಡಿ ಕೈನ ಪೋಪಡೆ ಅನ್ನಮ್ಮೆ ಏನಕ್ಕೆ ಬೇ ಏನು ಇಡೆಗೆ ಜಬಡಾಯಿನಿ ಏನಕ್ಕೆ ಮಾಂಡೇಸ ಬಕ ಟೀಚರ್ ಎಂಚಲ್ಲಾರ್ರಿ ದಾನಿ ಇಂಚಿ ಬತ್ತಾರ್ರಿ ಯಾನ್ ಹುಷಾರಿಲ್ಲ ಅಂಡ ಈರ್ನ ಮಗಟ ಯಾನ್ ಏತ್ ಸರಿ ಪಂತೆ ಪಪ್ಪನ ಶಾಲೆಗೆ ಲೆಸೊಂದು ಬಲ್ಲೆ ಪಂಡಿದ ಅಂಡ ಈರ್ ದಾಯಿಗೆ ಬೈದು ಸರ್ ಶೇರೆ ನನ್ನ ಶಾಲೆ ಬರ್ರೆ ಬಂತಾರ ಅಂದು ಓ ರಾಮಕೃಷ್ಣ ಅನ್ನಂಬೆ ಟೀಚರೇ ನನ್ನ ಶಾಲೆ ಬರ್ರೆ ಬಂತಾರಿಗೆ ಅತ್ತ ಪಂಡನ ಏನಡ ಹೊರಲೆತ್ತೀರಿ ಹೊರಲೆತ್ತಿ ಏನಡದ ನೀವಂತಿಜಾಯ ಹೆಂಗಿಷ್ಟೆತ್ತಿಜಿ ಪಂಡ್ರಿ ಮಂಗ ಜಾತಿದೆ ಇಂದೆ ಯಾನ್ ಈರ್ನ ಬಾಲದ ಮಿತ್ತೊಂಜಿ ಕಂಪ್ಲೇಂಟ್ ಇತ್ತೆ ಯಾನ್ ಐಕ್ ಬತ್ತೀನಿ ಕಂಪ್ಲೇಂಟ್ ಎಂಚಿನ ಪೊಲೀಸ್ ಕಂಪ್ಲೇಂಟ್ ಅತ್ತೆ ಎಂಕಲ್ಲ ಶಾಲೆದ ಒಂಜಿ ಟೀಚರೇನ ತರೆಗುಜ್ಜಲ್ ಒಯ್ದಿ ನಿಂಬೆ ದಾದಾ ಶಾಲೆದ ಟೀಚರನ್ನ ತರೆಗೂಜಲು ಇದೇನಾ ರಾಮ ರಾಮ
ಅಂದಂಬೆ ಶಾಲೆದ ಟೀಚರನ್ನ ತರೆ ಕೂಜಲು ಒಯ್ದನ್ನ ಮುಜಿಗಾಸ್ತಯ್ಯ ಇಲ್ಲಡು ಒಂಜಿ ಕೊಡಪ್ಪನ ನೀರು ಒಯ್ ಪೂಜೆ ಮಾರಾಯ ತರೆ ಕೂಜಲು ಒಯ್ಪು ಅತ್ತ ಮಂಗ ಇಂದೆ ಉಮನಂತೇರ್ ಆ ತತ್ ಬೊಕ? ಎಂಕಲ ಬಿಸಿ ಒಟ್ಟು ಮಾಲ್ಪುನ ಪೊಂಜ ಉಳ್ಳೇರತ್ತ ಆ. ಆರೆನ್ ತಾರದ ಹೊಂಡಗ ನೂಕುದು ಬಾರ್ದಿನಿ ಅಯ್ಯಯ್ಯೋ ಕುಡ ಬಿಸಿ ಊಟದ ಪೊಂಜವನು ಹೊಂಡೋಗು ನೂಕುಬಾರ್ದಾನ ರಾಮ ರಾಮ ಅನ್ನಂಬೆ ಬಿಸಿ ಊಟ ಮಲ್ಪುನ ಪೊಂಜವನು ದಾರಿದ ಹೊಂಡೋಗು ನೂಕುಬಾರ್ದಾನ ದಾಯಿಗೆ ಅವು ಎಂಕ ಬೊಚ್ಚಿ ಬಂಡದೇ ನೂಕುಬಾರ್ದು ಇದೆ. ಬಿಸಿ ಊಟ ತಿಂದು ತಿಂದು ಬೇಜಾರಾತ್ರಿ ಚಪ್ ಚಪ್ ಬೊಚ್ಚಂದಿಗೆ ಅತ್ತ ಇಂದೆ ಈರ್ನ ಮಗಗ ಒಂಜಿ ಪ್ರಶ್ನೆ ಕಾಂಡಲು ಉತ್ತರ ಬರ್ಪುಂಡ ಕೇಳ್ಲೆ ವಿಷಯ ಗುಂಜಿ ಪ್ರಶ್ನೆಗಳ ಉತ್ತರ ಬರ್ಪುಜ ಇಜ್ಜಿ ಇರೇ ಬರ್ಪುಂಡ ಹೆಂಗ್ ಬರ್ ಯಾವ ಶಾಲೆಡಿ ಎರೆಗಾಂಡ ಉರಿಯಾಗ ಬತ್ತಂಡ ಯಾವ ಮಾತಾಗಲೆಗಳ ಬರೋಡ ಅಂದಿಜ್ಜಿ ಇರ್ಲ ಆಯಗೆ ಸಪೋರ್ಟ್ ಆತ ಎನ್ನ ಮಗೆ ಅತ್ತ ಆಯಗ್ ಮಗ್ಗಿ ಬರ್ಪುಂಡ ಕೇಳ್ಲೆ ಸುರು ಅನ್ನಂಬೆ ಇಶ ನಿಕ್ ಮಗ್ಗಿ ಬರ್ಪುಜ ಬರ್ಬಿಡು ಬರ್ಪುಂಡತ ಪಾಣ ಬಂತ ಮಗ್ಗಿ ಓ ಮಗ್ಗಿ ತು ಕೊಂಚೂರು ಬಗ್ಗಿ ಟೀಚರ್ನ ಎದುರಡಿ ಎನ್ನ ಮಗ್ಗಿ ಬಂಡದು ಮರ್ಯಾದೆಗೆ ಪೋನಂಬೆ ಮಗ್ಗಿ ಬಂಡ ಅಂಚನ ಮಗ್ಗಿ ಬಂಡ ಏತು ಸುಲಭ ಒಂದಲ್ಲಿ ಒಂದಲ್ಲಿ ಒಂದು ಮೂಲೆ ಮೂಲೆ ಒಂದು ಹತ್ಲಿ ಹತ್ತು ಅದೇ ಟೀಚರ್ ತುಲ ಅಮ್ಮೇರೆನ್ ತೂದ್ ಕಲ್ಪಂಬೆ ಹಾ. ಆರ್ತುಲ ಏತೆಡ್ಡೆ ಬನ್ ಪೇರ್ ಅರೆನ್ ತೂದು ಕಲ್ತದ ಇಂಚಾತಿ ನಾನು ಹಿಂದೆ ಈರ್ನ ಮಗ ಕುಂಡತ್ತ ನನ್ನಲ್ಲ ಗೆಲಿಲಿಯೋ ಬಂಡಿ ಏರ್ ಬಂದೆ ಗೊತ್ತಿಜ್ಜಿ ಇಶಾಗೆ ಗೆಲಿಲಿಯೋ ಬಂಡ ಏರಂದು ಗೊತ್ತಿಜ್ಜ ಇಜ್ಜಿ ಈತಿಗಿನ್ಯ ಪ್ರಶ್ನೆಗೆ ಉತ್ತರ ಗೊತ್ತುಜ್ಜ ಮೆಷನಿಕ್ ಗೆಲಿಲಿಯೋ ಬಂಡ ಏರಂದು ಗೊತ್ತುಜ್ಜಿ ಹಿಂದೆ ಹಿರೆ ಗೊತ್ತುಂಡ ಓ ಹಿರೆ ಗೊತ್ತುಂಡ ಹೆಂಗ್ ಗೊತ್ತುಂಡು ತುಲಮೆ ಕಲ್ಪು ಕಲ್ಪು ಹೆಂಗ್ ಗೊತ್ತುಂಡು ಏರಿಯೇ ಗೆಲಿಲಿಯೋ ಬಂಡ ಗೆಲ್ಲು ಗಡ್ಪುನೆ ಅತ್ತು ಒಂದು ಮೂಲನೇ ಸಮಯ ಇಜ್ಜಿ ನಾವು ಸಮಯ ಪುವ ಅವಂದು ಆಗಿತ್ತು ಮೊಬೈಲ್ ಗೆತ್ತು ಗೊತ್ತಿಂದ ಈಗ ದಾದ ಟೀಚರ್ ನಿಕ್ಕುಲೆ ಬನ್ನಿ ಅತ್ತ ಶಾಲೆಗೆ ಬಂದಾಗ ಮೊಬೈಲ್ ಬೋರ್ಡ್ ಅಂದು ಐಕ್ ಸಾಲ ಮಲ್ತದ 12,000 ಉರೇಶು ನಾ ಮೊಬೈಲ್ಗೆ ಎತ್ತು ಕೊರ್ತೀನಿ ಗೊತ್ತುಂಟು ಪದ್ದಡ್ತದ ಹೊರಮುನತ ಸಂಪತ್ತ ಹೊರಂಬ ಆಯ್ ವರ್ಮೋನ್ ಲಬುಡ್ ಪೂಜಿ ಅವು ಕೊರೋನಾ ದಪ್ಪಗ ಬಂತೀನಿ ಇತ್ತದಾಯ ಮೊಬೈಲ್ ಬತ್ತಾರ್ಪುನು ಇತ್ತೆ ಬೊರ್ಚ ನಿಗಲ್ನ ಶಾಲೆದ ಕಮಿಟಿದಾಗಲೇ ಅಂಡರ್ಸ್ಟ್ಯಾಂಡಿಂಗ್ ಇಜ್ಜ ವರ ಮೊಬೈಲ್ ಬೋರ್ಡ್ ಅನ್ಪರ್ರಿ ವರ ಬೊರ್ಚ ಅನ್ಪರ್ ಹಿಂದೆ ಎಂಕ್ ಖಾಲಿ ಮೊಬೈಲ್ ಬತ್ತದ ದಾಲ ಬೇಜಾರ್ ಇತ್ತಿಜಿ ಮೊಬೈಲ್ ಬತ್ತದ ಇಂಚ ದೀದುಂಡತೆ 4 ಜನ ಇಂಚ ಒಟ್ಟುಗು ಕುಲ್ಲುದು ಲೂಡೋಗೊಬ್ಬು ಏರ ಲೂಡಗೊಬ್ಬು ನತ್ಯೆ ಮೊಬೈಲ್ ಇಂಚ ದೀದು ವಿಡಿಯೋ ಮಲ್ಪುನು ಅನ್ನಬೆ 4 ಜನ ಒಟ್ಟು ಕುಲ್ಲುದು ವಿಡಿಯೋ ಮಲ್ಪುನಂಚಿನ ಎಂಚಿನ ವಿಡಿಯೋ ಬೇವು ಅವ ಅವಿತಿ ಇರಗತ್ತ ದಾದ ಅವೆಂಚ ಬಂದ ಇತ್ತೆ ಮೊಬೈಲ್ ಬಂದ ತಿನ್ಲಿ ಒಂದು ಹಾ. ಅನ್ನಿನ ಕೊಂದು ಇಂಚ ದೂಪುನು ಹಾ. ದೀತು ರೆಡಿ 1 2 3 ಸ್ಟಾರ್ಟ್ ಚೆಕ್ ಮುಂದವ್ಯ ಅವ ಅಂಚನ ಅಲ್ಪುನ ಎದ್ದೆ ಅಜ್ಜ? ನಿಕ್ಕ ನನಲ ನಲ್ಪೆರೆಗೆ ಗೊತ್ತುಜ್ಜಿ ಯಾನ್ ಅಂಚಿತಿನ ರೀಲ್ಸ್ ಪೂರ ಮಲ್ದೆ ಗೊತ್ತು ನಂಗೆ ಕೇತು ಲೈಕ್ಸ್ ಕಮೆಂಟ್ಸ್ ಪೂರ ಬೈದನು ಗೊತ್ತುಂಡ ನಿಕ್ಕ ನನಲ ವಿಡಿಯೋ ಮನ್ಪೆರೆಗೆ ಗೊತ್ತುಜ್ಜಿ ಇಡವಲ್ಲ ಇಡವಲ್ಲ ಯಾ ಮಲ್ಪೆ ತುಲಾ ಪೋಬೆ ತಿದ್ದಪ್ಪೆ ಮಲ್ಪುಂಡಿಗೆ ಅತ್ತ ಪೋದಿ ಇದಪ್ಪ ಎಣ್ಣೊನ್ನು ದಿ ಬಲ್ ಮುಲ್ದಿಲ್ಲ ಲಾಯ್ಕ್ ಬರೋಡು ತುಲ ಬೊಲ್ತು ಮಲ್ತಿದೀವಂತೆ ಆಂಡ್ ಆಂಡ್ ಈ ರೆಂಚಲ್ಲಿ ರಂಚನೆ ಬರ್ಪಿ ನಾವೇ ಇರ್ನ ಆಧಾರ್ ಕಾರ್ಡ್ ದತ್ತೆ ಪೂರ್ಲು ಬರ್ಪುಂಡು ಒಂಚೂರ್ಲ ಬೊಲ್ತು ಬರಂದ ತುಲ ಯಾ ಮಲ್ಪೆ ತುಲಾ ಸರಿ ತುವನು ಹಾ ಗೊಬ್ಬರ ಬೋಡ ಏನಕ್ಕಿಲ್ಲ ಕಲ ತೆರಿತೆ ಕಲಿಸ್ತೀನಿ ಬೋಡ ಬನ್ಲಿ ಇಂದೆ ಉಮ್ಮನತ್ತೆರೆ ಯಾನ್ ಎಂಚ ಮಲ್ತೆ ಬಾರಿ ಶೋಕಾಂಡ್ ಎಂಕಲ್ ಪುಷಾತ್ ಟ್ಯಾರಿಶಿಲ್ ಮಲ್ಪುನಂದಾಂಡ ಒಂಜಿ 4 ದಿನ ಬಲ್ಲೆ ಅವಿ ದಾಯಿಗೆ ಆತ ಶೋಕ್ ಮಲ್ತೆ ನಾನು ಪಂಚಾಂಗ ಕಲ ಪೇರೆಗ್ ಇನ್ನೇ ಅಮೀರ್ ಹಾ ಸತ್ಯ ಬಂತೆ ಹಾ ಆ ಐಶ್ವರ್ಯನ ಟೆಂಕ್ ಇಪ್ಪರ ಆಪುಜಿ ಅವನಿರ್ ಕೊಂತ ಬುಡ್ಪರ ಜೊತೆ ಏನ ಮಲ್ತಿ ಇದೆ ಐಶ್ವರ್ಯ ಬಂಡೀರ್ ಐಶ್ವರ್ಯ ಬಂಡೀರ್ ಓ ಐಶ್ವರ್ಯ ಬಂಡೀರ್ ಐಶ್ವರ್ಯ ಬಂಡೆ ಎಂಕಲಿಲ್ಲದ ಪುಚ್ಚೆ ಯಾನು ಅಲ್ಲ ಇರ್ನ ಬುಡೇದಿ ಬಂಡದಿ ಎನ್ನಿ ಬುಡೆದಿ ಎನ್ನ ಬುಡೆದಿ ಅಲೆ ಓ ಅವಳು ಗೋಡಿಡ್ ನೇಲೊಂದು ಅರ್ಧದ ಪಲ್ಯ ಪಲ್ಯ ಅತ್ತ ಅಲ್ಲಿ ಸೈದೋಲು ಅಂಚ ಫೋಟೋ ಅದು ನೇಲೊಂದು ಸಾರಿ ಅವಂದಿರೆ ಬ್ಯಾತೆ ಮದ್ಮೇರೆ ಗಾತು ಜಯ್ಯೆ ಮದ್ದಮೆ
ಈ ಜನಕ್ಕೆ ಪೊಣ್ಣು ಕೊರಟೆ ಮದ್ಮಿಗೆ ಮಾಂಗ ಜಾತಿ ದಾನಿಂಬೆ ಮೇರ್ ಪೊರ್ಲಿಜ್ಜರ ಬೇರೆಗೆ ಎಂಚಿತಿನ ಪೊಣ್ಣುಲ ದಿಕ್ಕುಡು ಟೀಚರ್ ಬಣ್ಣ ಕೇಂಡನ ಪೊರ್ಲಿದ್ದೆ ನಾನು ಪೊರ್ಲು ದಾಲವಲ್ಲಿ ಪೊರ್ಲು ಶಾಲೆ ಬೈಜೆ ದಾನಿಕೆ ಏನ್ಲಿ ಟೀಚರ್ ಹೂ ಅಂತ ಇಡಲ್ಲ ಇಡ ಬಲ ನಾ ಬೈದಿನೇ ಮರತು ಪೋಯ ಅವಂದು ಈ 4 ದಿನ ಶಾಲೆ ರಜೆ ಬರ್ದು ಕುಲ್ದತ್ತ ಏನೇ ಕಂದು ಕುಲ್ತೀನಿ ಅವ್ವ ಟೀಚರ್ ಹೌದು ಆಲೇಜಿ ಮುರಣಿ ಎನ್ನ ಮಾಮಿಲ್ಲಡ್ ಮಾರಿ ಆಯ್ತ ಮನದಾನಿ ಎನ್ನ ಚಿಕ್ಕ ಮನಿಲ್ಲಡ್ ಮಾರಿ ಆಯ್ತ ಮನದಾನಿ ಎನ್ನ ಮಾಮನಿಲ್ಲಡ್ ಮಾರಿ ಇನಿ ಎಂಕಲಿಲ್ಲಡ್ ಮಾರಿ ಎಲ್ಲ ಪುಸ್ತಕ ಶಾಲೆಗೆ ಬರ್ಪೇವೆ ಈಜಿನ ಪುಲಿ ಇಲ್ಲಡಿ ಅತ್ಯಾ ಈ ನಮುನಿ ಕೋರಿ ತಿನ್ಪತ ಐಕೊಂತೆ ಬಾರ್ಲ ತಿನ್ನೋಡಿಯಾ ಟೀಚರು ನಿನ್ನ ಬಂಜಿಡಿತಿನ ಕೋರಿಲೆ ಬಡಾಪುಚ ಬಡಾಪುನ್ ಪೋ ಬಾರ್ತೀನಿ ಪೋ ಅವು ಒಂಜಿ ಬಾಕಿ ಇತ್ತು ನಾನು ನೀನಡ್ ಬೊಕ್ಕಾತೇರು ಇರಡ ಒಂಚೂರು ಬಾತೇರು ನೆಂಕ್ ಏನಡನಿ ಪೋ ಸೈಡ್ ಉಂಟು ಬಕ ಪಲ್ಲೆ ಟೀಚರ್ ಇಂದೆ ಈರ್ ದಾಯಿಗೆ ಗಂಗಸರ ಪರ್ಪಿನಿ ಯಾನು ದಾಯಿಗೆ ಗಂಗರ ಪರ್ಪಿನಿ ಬಂಡ ಗಂಗರನ್ನು ಅಗ್ಗಿದು ತಿನ್ರೆ ಗಾಪು ಜತ ಐಕ್ ಪರ್ಪಿನಿ ಇರೆಗವೆರ್ದು ನೀರು ಬರೋಲಿ ಅತ್ತ ಯಾನು ನೀರೇ ಬರ್ಪಿನಿ ಖಾಲಿ ನೀರು ಬರ್ರೆ ಬೇಜಾರಪ್ಪಣ್ಣಂದು ಒಂಚೂರು ಮಿಕ್ಸ್ ಮಲ್ತಂದು ಬರ್ಪಿನಿ ಅಂಚಪುರ ಬರ್ರೆ ಪಲ್ಲಿಯೇ ಜೀವ ಗೆಡ್ಡೆತ್ತು ಜೀವ ಗೆಡ್ಡೆ ಎತ್ತು ಜಿಡಲ್ಲ ನಿಕಲೆಗೆ ಎಡ್ಡೆ ಆಪುಂಡತ್ತಿ ಈರ್ ಪರಿಯಾಡಿ ಎಂಕಲೆ ದಾದ ಎಡ್ಡೆ ಹಾಪಿನಿ ಇಸ ಯಾನು ಪರಿಯಾಡ ನಿಕಲೆ ದಾಯಗೆ ಎಡ್ಡೆ ಆಪುಂಡಂದು ಗೊತ್ತುಜ ಇಜ್ಜಿ ಎಂಕಲ್ಲ ಕೈತಿ ನಗಲು ಪರ್ರೆಗೆ ಪೋದಿ ನಿಕಲೆಗೆ ಬಸ್ಡು ಫ್ರೀ ಆತೀನಿ ಭಾವನಾ ಕಲಾವಿದರ್ ಉಡುಪಿ ಅಕಲ್ನ ಪೊಲಬ್ ಮಲ್ತೊಂದು ಒಕ್ಕ ತೀರ್ಪುಗಿನಗ ಪುದರ್ ಬಲ್ಲಣ್ಣ ಮಧುಕರ್ ಕಟ್ಪಾಡಿ ಸಂಗೀತೋಡು ವಿಶ್ವಾವಂಜೆ ಕವನಾಚಾರ್ಯ ಪೆರಡೂರು ಅಭಿಷೇಕಾಚಾರ್ಯ ಅಲೆಯೂರು ಕೀರ್ತಿ ಬೆಂಗ್ರೆ ತೀರ್ಪುಗೆನವೆ ಡಾಕ್ಟರ್ ಶಿವಶರಣ್ ಶೆಟ್ಟಿ ಭಾವನಾ ಕಲಾವಿದರು ನಿಖಲು ಒಂಚೂರು ಸ್ಕ್ರಿಪ್ಟೆಡ್ ಜಾಸ್ತಿ ಬೇಲೆ ಮನ್ ಪೋಡಾಪುಂಡು ಸ್ಕ್ರಿಪ್ಟ್ ಆವಡ್ ಈ ಡಯಲಾಗ್ ಆವಡ್ ಐ ಥಿಂಕ್ ಯು ಲೆಫ್ಟ್ ಟು ನಿಖಲ ಪ್ರಾಕ್ಟೀಸ್ಲ ಯಾರ್ದೇ ಜಿತೋಜುಂಡು ಒಂಚೂರು ಸ್ಕ್ರಿಪ್ಟದ ಬಗ್ಗೆ ನಿಖಲು ಒಂಚೂರು ಜಾಸ್ತಿ ಕಾನ್ಸಂಟ್ರೇಟ್ ಮಾಡ್ಕೊಂಡು ಆಲ್ ದಿ ಬೆಸ್ಟ್ ಸೊಲ್ಮೇಲು ಅಣ್ಣ ನಿಖಲ ಕಾನ್ಸೆಪ್ಟ್ ಎಡ್ಡೆತ್ತಂಡು ಆಂಡ ಐತ ಲೈನ್ಡೇ ಪೋಯ್ಜಿಂದು ಬೇತೇನೆ ದಾದನ ಬೊಕಂಜಿನ ಅಂದಕೇಂಡ ನಮಕ್ ತೆಲಿಪ್ಪೆರೆ ಎಂದು ಬಂಡ ಜಿಂಜ ಡೈಲಾಗ್ ಗ್ಯಾಪ್ ಬುಡ್ದು ಬೊಕ್ಕ ತೆಲಿಕೆತ್ ಆಯ್ತಾ ಬೇರೆ ಬೇರೆ ತೆಲಿಕೆ ಬತ್ತಂಡ ತೆಲಿಪ್ಪೆರೆ ಅಂದ ಇಂದು ನಿಖಲ್ ಪಾತಿರೊಂದೇ ಪೋಯ್ಲೆಕ ಅಂದ ಆಪುಂಡು ಬೊಕ ಅವೇ ಶಿವಣ್ಣ ಪಲ್ಲೆಕನೆ ಸ್ಕ್ರಿಪ್ಟೆಡ್ ಕಾಮಿಡಿ ಒಲ್ಪ ಬರ್ಪುಂಡು ಅವ್ಲು ಪಂಚ್ ಮಲ್ಪ ಲೆಕ್ಕ ಒಪ್ಪೋಡು ಒಂದು ಪಂಚಾಯ್ ಪಕ್ಕಲ್ಲ ಶೇಕ್ ಮಲ್ತು ಅಂತಾರನ ಪಂಚ್ ಪೋಪುಂಡು ಅವ್ನು ನೆನಪುದಿಲ್ಲ ಆಪಲ ಅಂಚಾದ ನನ್ನ ದುಮ್ಮಾಗ ಮಲ್ಪನಾಗ ನಾನು ಆತ ಎಡ್ಡೆ ಮಲ್ಪ ಆತ ಸೊಲ್ಮೇಲು 2 ಜನ ತೀರ್ಪುಗಾರರೆಗ್ಲ ಅಂಚನೆ ಅಭಿನಂದಿನ ಕಲಾವಿದರೆಗ್ಲ ಪ್ರತಿ ಕೋಟ ದಕ್ಕಲಿಗೆ ನಮ್ಮ ಟಿ ವಿ ಕೊರೊಂದುಂಡು ಒಂಜಿ ಮಾನಾದಿಗೆ ದಪ್ಪ ನಾವು ಪ್ರತಿ ಕೋಟ ದಕ್ಕಲಿಗೆ ನಮ್ಗೆ ಎಂದೆಂದು ಕುಲಾಡು 10,000 ರೂಪಾಯಿ ನಮ್ಮ ಕೊರೊಂದುಲ ಅಭಿನವಲ್ತಿನ ಈ ಕಲಾವಿದರಿಗೆ ಸೊಲ್ಮೇನ್ ಬಂದು ನಮ್ಮ ಪ್ರಾಯೋಜಕರಿಗೆ ಅಂಚನೆ ಮಾತಾ ನಮ್ಮ ಅಭಿಮಾನಿ ಬಂಧುಲೆಗೆ ನಮ್ಮ ಪ್ರೇಕ್ಷಕ ಬಂಧುಲೆಗೆ ಒಂಜೇ ಪಾತ್ರೆ ಸೊಲ್ಮೇನ್ ಬಂದು ನೀನು ತೆಗೆದಾಗಪ್ಪ ಸೊಲ್ಮೇನ್ ರೋಹನ್ ಕಾರ್ಪೊರೇಷನ್ ಬಲಿತೆಲಿಪಾಲೆ ಕುಸಲ್ದ ಪಂತದ ಎಸಲ್ 19 ಮಾಮಲ್ಲ ಪ್ರಾಯೋಜಕರು ರೋಹನ್ ಕಾರ್ಪೊರೇಷನ್ ಬಲದಿಂಜಾದಿರು ಸನ್ ಪ್ರೀಮಿಯಂ ರಿಫೈಂಡ್ ಸನ್ಫ್ಲವರ್ ಆಯಿಲ್ ಸಿಟಾಡೆಲ್ ಡೆವಲಪರ್ಸ್ ಸಂತೋಷ್ 2 ಸ್ಟಾರ್ ರೈಸ್ ಭದ್ರಾವತಿ ಒತ್ತು ಸಹಕಾರ ನಮ್ಮ ಟಿವಿ ದ ಪಲ್ಸ್ ಆಫ್ ಕೋಸ್ಟಲ್ ಕರ್ನಾಟಕ.